ನಮಸ್ಕಾರ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಇನಿ ದಾದ ವಿಡಿಯೋ ಪಂಡ ಒಂಜಿ ಎಲ್ಲಿ ಅಮೆಜಾನ್ ಹಾಲ್ ವಿಡಿಯೋ ಆದಿಪ್ಪುಂಡು. ಇನ್ನಿತ ಈ ವಿಡಿಯೋ ನಿಕ್ಲೆ ಇಷ್ಟ ಆಪುಂಡುಂದೆನ್ವೆ ಇಷ್ಟ ಅಂಡ ಪ್ಲೀಸ್ ಲೈಕ್ ಮನ್ಪ್ಲೆ ಐಬೊಕ ಎನ್ನ ಚಾನಲ್ ಗೆ ಸಬ್ಸ್ಕ್ರೈಬ್ ಆದಿಜ್ಜಿಂಡ ಪ್ಲೀಸ್ ಪೋದು ಸಬ್ಸ್ಕ್ರೈಬ್ ಮಲ್ಪ್ಲೆ. ಯಾನ್ ಈ ಸರ್ತಿ ಅಮೆಜಾನ್ ಮದಿಮೆ ಪೂರ ನಮ್ಮ ವೇರ್ ಮಲ್ಪುನಂಚಿನ ಕೆಲವು ಡ್ರೆಸ್ ಪೂರದೆ ತೊಂದೆ ಒಂಜಿ 2 ಸಾರೀಸ್ ಐಬೊಕ ಬ್ಲೌಸ್ ಐಬೊಕ ಒಂಜಿ ಕುರ್ತಾ ಸೆಟ್ ಡ್ರೆಸ್ ಪೂರದೆ ತೊಂದೆ. ನನ್ನ ಮ್ಯಾರೇಜ್ ಫಂಕ್ಷನ್ಸ್ ಪೂರ ಇಪ್ಪುಂಡು ಜಾಸ್ತಿ ಐಕ್ ಪೂರ ನಮಕ್ ಸೂಟ್ ಆಪುನಂಚಿನ ಡ್ರೆಸ್ಸಸ್ ಪೂರದೆ ತೊಂದೆ. ನಿಕ್ಲೆ ಗೋಲ್ಲ ಯಾನ್ ದೆತ್ತೊಂದು ನಂಚಿನ ಡ್ರೆಸ್ಸಸ್ ಪೂರ ಇಷ್ಟ ಆದಿತ್ತಂಡ ಡಿಸ್ಕ್ರಿಪ್ಷನ್ ಲಿಂಕ್ ಕೊರ್ದಿಪ್ಪೆ ನಿಕ್ಲೆ ಅಲ್ಪ ಪೋದು ಪರ್ಚೇಸ್ ಮಲ್ಪೊಲಿ. ನಿಕ್ಲೆಗ್ಲ ಓವಾಂಡಲ ಡ್ರೆಸ್ ಇಷ್ಟ ಆದಿತ್ತಂಡ ನಿಕ್ಲ ಅಮೆಜಾನ್ ಪೋದು ಪರ್ಚೇಸ್ ಮಲ್ಪೊಲಿ. ಪರ್ಚೇಸ್ ಮಲ್ಪರೆ ಇಷ್ಟ ಇಜ್ಜಿನ ಈ ವಿಡಿಯೋ ತೂದು ನಿಕ್ಲು ಎಂಜಾಯ್ ಮಲ್ಪುಲೆ ಎಂಕ್ ಓಪುರ ಐಟೆ ತೋಜನ್ ಪಂದೆ ಕಮೆಂಟ್ ಮಲ್ಪುಲೆ. ಯಾನಿ ಸರ್ತಿ ತೊಂದು ನಂಚಿನ ಡ್ರೆಸ್ ಮಾತ ಎಂಕ್ ಇಷ್ಟ ಆತಂಡು ಪ್ರೈಸ್ ತಕ್ಕ ಕ್ವಾಲಿಟಿ ಪೂರ ಮಸ್ತ್ ಎಡ್ಡೆಂಡು ಅಂಚನೆ ನಿಕ್ಲೆಗ್ ಯಾನ್ ದೆತ್ತೊಂದು ನಂಚಿನ ಡ್ರೆಸ್ಸಸ್ ಎಂಚೊಂಡು ಪ್ರೈಸ್ ಏತು ಕ್ವಾಲಿಟಿ ಎಂಚೊಂಡು ಪಂದೆ ನಿಕ್ಲೆ ತೂಪವೆ ಗೈಸ್. ಯಾನ್ ನಿಕ್ಲೆ ಫಸ್ಟ್ ಗೆ ಒಂಜಿ ಸಾರಿ ದೆತ್ತೊಂದು ನೆನ್ ತೂಪವೆ ಎಂಕ್ ಈ ಸಾರಿ ಮಸ್ತ್ ಇಷ್ಟ ಆತಂಡು. ಈ ಸಾರಿ ಅಡಿಚಿದ್ದಿತ್ತ ಅಂಚೆ ಚೂರು ಮುದ್ದೆ ಆತಂಡು ಅಂಡ ಈ ಸಾರಿ ಎಂಕ್ ಮಸ್ತ್ ಇಷ್ಟ ಅಂಡ್ ಇಂದು ಬನಾರಸಿ ಸಾಫ್ಟ್ ಸಿಲ್ಕ್ ಸಾರಿ ಪಿಂಕ್ ಬಾರ್ಡರ್ ಉಂಡು ಐಬೊಕ್ಕ ಇಂದು ಬ್ಲೂ ಕಲರ್ ನಿಕ್ಲೆ ಎಂಚ ತೋಜುಂಡು ಗೊತ್ತಿಜ್ಜಿ ಗ್ರೀನ್ ತೋಜುಂಡ ಆತ್ ಬ್ಲೂ ತೋಜುಂಡ ಗೊತ್ತಿಜ್ಜಿ ಇಂದು ಲೈಟ್ ಬ್ಲೂ ಕಲರ್ ಐಬೊಕ್ಕ ನೆತ್ತ ಬ್ಲೌಸ್ ಪೀಸ್ ದೆಪ್ಪದೆ ಬ್ಲೌಸ್ ಪೊಲ್ಲದಿಜ್ಜಿ ಅಂಡ ಬ್ಲೌಸ್ ಪೀಸ್ ದೆದ್ದಿತ್ತೆ ಪಂಡ ಇಂಕ್ ಈ ಕಲರ್ ದ ಬ್ಲೌಸ್ ಎಂಡ ಇತ್ತಂಡು ಐಕ್ಯಾನ್ ಬ್ಲೌಸ್ ಪೊಲ್ಲರ ಕೊಡ್ತಿಜ್ಜಿ ಎನ್ನಡ ಬೇತೆ ಉಂಡತ ಅದಾಯಿ ಪಿರೋರ ಪೊಲ್ಲವನಿ ಪಂದ್ ಇಂದು ಬ್ಲೌಸ್ ಪೀಸ್ ನಿಕ್ಲೆಗ್ ಬ್ಲೌಸ್ ಪೀಸ್ ಒಂದು ಮಸ್ತ್ ಎಡ್ಡುಂಡು ಸಾರಿದ ಆರು ಪೂರ ಸ್ಟಿಚ್ ಹಾಕೊಡತ ಐಕ್ ಬ್ಲೌಸ್ ಪೀಸ್ ದೆಪ್ಪದಿನಿ ಸಾರಿ ತುಪ್ಪವೆ ನಿಕ್ಲೆಗ್. ಈ ಸಾರಿ ಇತ್ತ ಟ್ರೆಂಡ್ ವೇರ್ ಮಲ್ತದ ಅನಗ ಮ್ಯಾರೇಜ್ ಫಂಕ್ಷನ್ ಪೂರ ವೇರ್ ಮಲ್ತಂಡ ಮಸ್ತ್ ಸೋಕ್ ತೋಜುಂಡು ನೆಟ್ ಡಿಸೈನ್ ತರ ಮಲ ಮಲ್ಲ ಇಜ್ಜಿ ಎಲ್ಲೆಲ್ಲಿ ಡಿಸೈನ್ ಕೊಡ್ತೇರು ಐಬೊಕ್ಕ ಮುಲ್ಪ ಬಾರ್ಡರ್ ಇಡ್ಲ ಅಂಚನೆ ತಿರ್ತ್ ಬಾರ್ಡರ್ ಇಡ್ಲ ಇಂಚ ಡಿಸೈನ್ ಉಂಡು ಪಿಂಕ್ ಐಬೊಕ್ಕ ಸಾರಿ ಇಂಚ ಬುಡ್ಪ ತೂಪನ ನೆಟೆಲ್ಲ ಅಂಚೆನೆ ಎಲ್ಲೆಲ್ಲಿ ಡಿಸೈನ್ ಇಪ್ಪುನು ಐಬೊಕ್ಕ ನೆತ್ತ ಸೆರಂಗ್ ತೂಪವ. ಈ ಸಾರಿದ ಸೆರಂಗ್ ಇಂಚೆಪ್ಪುಂಡು ನೆಟ ಒಂಚೂರು ಡಿಸೈನ್ ಫ್ಲವರ್ ಡಿಸೈನ್ ಲೆಕ್ಕ ಚೂರು ಮಲ ಮಲ್ಲ ಡಿಸೈನ್ ಉಂಡು ನೆತ್ತ ಸೆರಂಗ್ಲ ಮಸ್ತ್ ಎಡ್ಡು ನೆತ್ತ ಕಲರ್ ಕಾಂಬಿನೇಷನ್ ಮಸ್ತ್ ಇಷ್ಟ ಅಂಡ್ ಏರೆ ಪೂರ ಟ್ರೆಡಿಷನಲ್ ಆದ ರೆಡಿ ಆವಡ ಅಕ್ಲೆಗ್ ಈ ಸಾರಿ ಸೋಕ್ ತೋಜುಂಡು ಒಂಜಿ ಎಡ್ಡೆ ಟ್ರೆಡಿಷನಲ್ ಲುಕ್ ಕೊರ್ಪುಂಡು ಪ್ರೈಸ್ ತಕ್ಕ ನೆತ್ತ ಕ್ವಾಲಿಟಿ ಎಡ್ಡೆ ಉಂಡು ಎಂಕ್ ಈ ಸಾರಿ ಮಸ್ತ್ ಇಷ್ಟ ಅಂಡ್ ನಿಕ್ಲೆಗ್ಲ ಒಂಜಿ ಐಡಿಯಾ ಬೋರ್ಡ್ ಅಂಡ ನಿಕ್ಲೆಗ್ ವೇರ್ ಮಲ್ತು ತೋಜಾವೆ ಯಾನ್ ವೇರ್ ಮಲ್ತನಾಗ ಎಂಚ ತೋಜನ್ ಪಂದ್ ತೂನ್ ಬಲಿ. ನೆಕ್ಸ್ಟ್ ಪಂಡ ನೆಕ್ಸ್ಟ್ ಒಂಜಿ ಸಾರಿ ದೆತ್ತೊಂದೆ ಪಂಡ ಸಿಂಪಲ್ ಸಾರಿ ಇಂದು ನೆತ್ತ ಕಲರ್ ಕಾಂಬಿನೇಷನ್ ಮಸ್ತ್ ಇಷ್ಟ ಅಂಡ್ ನೆಕ್ ಪಿಂಕ್ ಬ್ಲೌಸ್ ಸೋಕ್ ತೋಜುಂಡು ನೆಟ್ ಉಂಡು ಬ್ಲೌಸ್ ಪೀಸ್ ಲ ಅಂಡ ಅಂದು ನಮಕ್ ಟೆಂಪಲ್ ಪೋನಾಗ ಐಬೊಕ್ಕ ಎಲ್ಲೆಲ್ಲ ಪಾರ್ಟೀಸ್ ಪೂರ ವೇರ್ ಮಲ್ಪರೆ ಸೋಕ್ ತೋಜುಂಡು ಅಂಡ ಚೂರು ತೆಳು ಉಂಡ ಆತೆ ಬೊಕ್ಕ ಕ್ವಾಲಿಟಿ ಪೂರ ಎಡ್ಡುಂಡು ನೆತ್ತಲ ಅಮ್ಮ ನಕ್ಲಿಗ್ ಪೂರ ವೇರ್ ಮಲ್ಪೆರೆ ಆಪುಂಡು ನೆನ್ ಯಾನ್ ದೆತೊಂದೆ ಅಂಡ ಎಂಕ್ ವೇರ್ ಮಲ್ಪೆರೆ ಅಂದ್ ಒಂಚೂರು ತೆಳು ಉಂಡು ಉಂದಾಂಡ್ ಬೊಕ್ಕ ಮಾತ ಓಕೆ ಎಡ್ಡೆಂಡು ಎಡ್ಡೆ ತೋಜುಂಡು ಮಾತ್ರ ಶೋಕ್ ತೋಜುಂಡು ನೆನ್ ವೇರ್ ಮಲ್ಪನ ಒಂಜಿ ಎಡ್ಡೆ ಲುಕ್ ಕೊರ್ಪುಂಡು ಪಂಡ ಡಿಫ್ರೆಂಟ್ ಲುಕ್ ಪಾರ್ಟೀಸ್ ಪೂರ ವೇರ್ ಮಲ್ಪೆರೆ ಸೋಕ್ ತೋಜುಂಡು. ಒಂದು ಬ್ಲೌಸ್ ಪೀಸ್ ಐಬೊಕ್ಕ ಇಂದು ಗ್ರೀನ್ ಕಲರ್ ಉಂಡು ಐಬೊಕ್ಕ ಪಿಂಕ್ ಐಬೊಕ್ಕ ಲೈಟ್ ಗ್ರೀನ್ ಮಾತ ಕಲರ್ ಉಂಡು ನೆಟ್ ಈ ಸಾರಿ ತೆಳು ಅಂಡಲ್ಲ ಎಂಕ್ ಮಸ್ತ್ ಇಷ್ಟ ಅಂಡ್ ಒಂದು ವೇರ್ ಮಲ್ಪನ ಮಸ್ತ್ ಸೋಕ್ ತೋಜುಂಡು ಯಾನಿಕ್ಲೆ ನೆನ್ ವೇರ್ ಮಲ್ತು ತೋಜಾವೆ ಎಂಚ ತೋಜುಂಡು ಪಂದ್ ತೂನ್ ಬಲೆ. ಸರ್ತಿ ಡ್ರೆಸ್ ಪೂರ ದೆತ್ತೊಂದೆತ ಅವು ಒಂಜಿ ಎಡ್ಡೆ ಕ್ಯಾಶ್ ಬ್ಯಾಕ್ ತಿಕ್ಕುನಂಚಿನ ಅಂಚನೆ ಎಡ್ಡೆ ಆಫರ್ ತಿಕ್ಕುನಂಚಿನ ಆಪ್ ದ ಮುಖಾಂತರ ಯಾನ್ ಈ ಡ್ರೆಸ್ ಪೂರ ಪರ್ಚೇಸ್ ಮಾಡ್ತದೆ ಅವೇ ಪೈಸಾ ವಾಪಸ್ ಆಪ್ ಪಂದ್ ಪೈಸಾ ವಾಪಸ್ ಆಪ್ ಒಂಜಿ ಎಡ್ಡೆ ಕ್ಯಾಶ್ ಬ್ಯಾಕ್ ತಿಕ್ಕುನಂಚಿನ ವೆಬ್ಸೈಟ್ ಯಾನ್ ಆ ಆಪ್ ದ ಲಿಂಕ್ ನ ಡಿಸ್ಕ್ರಿಪ್ಷನ್ ಕೊರ್ದಿಪ್ಪೆ ನಿಕ್ಲ ಅಲ್ಪ ಪೋದು ಡೌನ್ಲೋಡ್ ಮಲ್ಪೊಲಿ ನಿಕ್ಲ ಮಲ್ಪೊಡಾಯಿನಿ ಈತೆ ಪೈಸಾ ವಾಪಸ್ ಆಪ್ ಪೋದು ಲಾಗಿನ್ ಆಯ್ಬೊಕ್ಕ ನಿಕ್ಲೆಗ್ ಐಟ್ ಮಸ್ತ್ ವೆಬ್ಸೈಟ್ ತಿಕ್ಕೊಂಡು ಫ್ಲಿಪ್ಕಾರ್ಟ್ ಅಮೆಜಾನ್ ಐಬೊಕ್ಕ ಮಿಂತ್ರ ನಿಕ್ಲೆಗ್ ಸಾರತ ಐನುದೆರ್ದು ಜಾಸ್ತಿ ವೆಬ್ಸೈಟ್ ಲಿಪ್ಪುವ
ಲೈಕ್ ಇತ್ತೆ ನಿಕ್ಲೆಗ್ ಹೋಗ್ಬೋಡು ಐಕ್ ಕ್ಲಿಕ್ ಮಲ್ಪೋಡು ಪಂಡ ಅಮೆಝಾನ್ ಅಂಡ ಅಮೆಝಾನ್ ಬೋದು ಕ್ಲಿಕ್ ಮಲ್ಪೋಡು ಐತ ಮಿತ್ತು ನಿಕ್ಲೆಗ್ 8% 9% 10% ಕ್ಯಾಶ್ ಬ್ಯಾಕ್ ಇಪ್ಪುಂಡು ನಿಕ್ಲ ಅಲ್ಪ ಕ್ಲಿಕ್ ಮಲ್ತದ ಶಾಪ್ ಮಲ್ತಂಡ ಐಟ್ ನಿಕ್ಲೆಟ್ ನಿಜವಾಯಿನ ಕ್ಯಾಶ್ ಬ್ಯಾಕ್ ತಿಕ್ಕುನು ನಿಕ್ಲೆಗ್ ತಿಕ್ಕಿನಂಚಿನ ಕ್ಯಾಶ್ ಬ್ಯಾಕ್ ನಿಕ್ಲು ಪೇಟಿಎಂ ಬ್ಯಾಂಕ್ ಅಕೌಂಟ್ ಗು ವರ್ಗಾವಣೆ ಮಲ್ಪೊಲಿ ನಿಕ್ಲೆಗ್ಲ ಆನ್ಲೈನ್ ಶಾಪಿಂಗ್ ಮಲ್ಪೋಡಾಂಡ ಪೈಸಾ ವಾಪಸ್ ಆಪ್ ಗು ಪೋದು ನಿಕ್ಲೆ ಶಾಪಿಂಗ್ ಮಲ್ತಂಡ ನಿಕ್ಲೆಗ್ ಕ್ಯಾಶ್ ಬ್ಯಾಕ್ ತಿಕ್ಕೊಂಡು ಇಂಚನೆ ನಿಕ್ಲ ಆನ್ಲೈನ್ ದಾದಂಡಲ ಶಾಪಿಂಗ್ ಮಲ್ಪೊಡುಂದಾಂಡ ಪೈಸಾ ವಾಪಸ್ ಆಪ್ ಪೋದು ನಿಕ್ಲೆ ಶಾಪ್ ಮಲ್ತಂಡ ನಿಕ್ಲೆಗ್ ಕ್ಯಾಶ್ ಬ್ಯಾಕ್ ತಿಕ್ಕೊಂಡು ನಿಕ್ಲೆ ನೆಟ್ ಆರಾಮದು ಶಾಪಿಂಗ್ ಲ ಮಲ್ಪೊಲಿ ಅಂಚನೆ ನಿಕ್ಲೆಗ್ ಒಂತ ಕ್ಯಾಶ್ ಬ್ಯಾಕ್ ಲ ತಿಕ್ಕೊಂಡು ನೆಕ್ಸ್ಟ್ ನಿಕ್ಲೆಗ್ ಒಂಜಿ ಕುರ್ತಾ ಸೆಟ್ ತೂಪವೆ ಈ ಕುರ್ತಾ ಸೆಟ್ ಹೆಂಗ್ ಮಸ್ತ್ ಇಷ್ಟ ಅಂಡ್ ಐಬೊಕ ಏನ್ ವೇರ್ ಮಲ್ತಿದ್ಲೈತೆ ಐಬೊಕ ಮಸ್ತ್ ಜನ ಸೋಕ್ ತೋಜುಂಡು ಶೋಕುಂಡು ಡ್ರೆಸ್ ಪಂಡೇರ್ ಇಂದು ರೆಡ್ ಕಲರ್ ಇಂದು ಫುಲ್ ಟಾಪ್ ಐಬೊಕ ಇಂಚ ಟಾಪ್ ಅಂಡ ಟಾಪ್ ಗು ರೆಡ್ ಕಲರ್ ಪ್ಯಾಂಟ್ ಒಂದು ಇಲಾಸ್ಟಿಕ್ ಐಬೊಕ್ಕ ನೆಟ್ಲ ಅಂಚೆನೆ ಎಲ್ಲೆಲ್ಲ ಡಿಸೈನ್ ಉಂಡು ನೆತ್ತ ಕ್ವಾಲಿಟಿ ಮಸ್ತ್ ಎಡ್ಡೆ ಸಾಫ್ಟ್ ಆದುಂಡು ವೇರ್ ಮಲ್ಪೆರೆ ಮಸ್ತ್ ಶೆಕೆಗ್ ಪೂರ ವೇರ್ ಮಲ್ಪೆರೆ ಎಡ್ಡೆ ಹಾಪುಂಡು ಅಂಚನೆ ನೆಕ್ ಒಂಜಿ ದುಪ್ಪಟ್ಟ ಉಂಡು ದುಪ್ಪಟ್ಟ ಇಂಕ ಮಸ್ತ್ ಇಷ್ಟ ಅಂಡ್ ವೈಟ್ ಕಲರ್ ದುಪ್ಪಟ್ಟ ವೈಟ್ ಡಿಸೈನ್ ಉಂಡು ದುಪ್ಪಟ್ಟ ಯಾನ್ ಎಸ್ ಸೈಜ್ ದೆತೊಂದಿನಿ ಒಂಚೂರು ಟೈಟ್ ಫಿಟ್ ಮನ್ಪೆರೆ ತಿಕ್ಕಂಡು ನೆತ್ತ ಪ್ರೈಸ್ ತಕ್ಕ ಕ್ವಾಲಿಟಿ ಮಸ್ತ್ ಎಡ್ಡೆಂಡು ಎಂಕಿ ಡ್ರೆಸ್ ಮಸ್ತ್ ಇಷ್ಟ ಅಂಡ್ ನೆತ್ತ ಪ್ರೈಸ್ ಏತ್ ಬಂದೆ ಅನ್ ಸೈಡ್ ಪಾಡ್ವೆ ತೂಲೆ ಅಂಚನೆ ನಾನು ವೇರ್ ಮಲ್ತದಾನಾಗ ಎಂಚ ತೋಜುನ್ ಪಂದ್ ತೋನ್ ಬಲೆ ನೆಕ್ಸ್ಟ್ ಯಾನೊಂಜಿ ಬ್ಲೌಸ್ ದೆತೊಂದೆ ಬ್ಲೌಸ್ ಪಂಡ ಇಂದು ಸ್ಕರ್ಟ್ ಗ್ ಪಾಡ್ರೆ ಆಪುಂಡು ಅಂಚನೆ ಸಾರೀಸ್ ಗ್ಲ ಪಾಡ್ರೆ ಆಪುಂಡು ಇಂದು ಹೆಂಗ್ ಮಸ್ತ್ ಇಷ್ಟ ಅಂಡ್ ದಾಯ ಪಂಡ ಒಂಜಿ ಬ್ಲೌಸ್ ಪೀಸ್ ದೆತೊಂದು ಸ್ಟಿಚ್ ಮಲ್ಪಿನಾಗ ನಮಕ್ ಮಸ್ತ್ ರೇಟ್ ಆಪುಂಡು ಸ್ಕರ್ಟ್ ಗ್ ಬ್ಲೌಸ್ ಪೀಸ್ ದೆತೊಂದು ಸ್ಟಿಚ್ ಮಲ್ತಿತ್ತೆ ಪೀಸ್ ಗೆ ಒಂಜಿ 300 ಆಪುಂಡು ಅಂಡ್ ಬೊಕ್ಕ ಇನ್ ಸ್ಟಿಚ್ ಮಲ್ತದಾನ 300 ಆಪುಂಡು ಒಂಜಿ 700 ಪೀಸ್ ಐಬೊಕ ಸ್ಟಿಚ್ ಮಲ್ತನೇ ಆಪುಂಡು ಐಕೆ ಯಾನೊಂಜಿ ರೆಡಿಮೇಡ್ ಬ್ಲೌಸ್ ದೆತೊಂದೆ ಇಂದೆ ಎಂಕ್ ಪ್ರೈಸ್ ತಕ್ಕ ಮಸ್ತ್ ಕ್ವಾಲಿಟಿ ಎಡ್ಡೆಂಡು ಅಂಚನೆ ಶೋಕ್ಲ ಉಂಡು ಯಾನ್ 34 ಸೈಜ್ ದೆತೊಂದಿತ್ತೀನಿ ಒಂಚೂರು ಟೈಟ್ ಫಿಟ್ ಮಲ್ದೆ ನೆತ್ತ ಬ್ಲೌಸ್ ದ ಫ್ರಂಟ್ ನೆಟ್ಟೆಡ್ ಐವಕ ಫ್ಲವರ್ ದ ಎಲ್ಲ ಡಿಸೈನ್ ಉಂಡು ನೆತ್ತ ಬ್ಲೌಸ್ ದ ಬ್ಯಾಕ್ ಸೈಡ್ ಇಂಚ ಬರ್ಪುಂಡು ಐಬೊಕ ನೆಟೆ ಬಲ್ಲುಂಡು ರಡ್ ಕಟ್ಟೆರೆ ಎಂಕಿ ಬ್ಲೌಸ್ ಮಸ್ತ್ ಇಷ್ಟ ಅಂಡ್ ನೆಕ್ ಒಂಜಿ ಮ್ಯಾಚಿಂಗ್ ಆಯ್ನ ಸ್ಕರ್ಟ್ ಲದೆ ತೊಂದೆ ಮೆರೂನ್ ಕಲರ್ ನೆನ್ನ ನಿಕ್ಲ ಲೆಹಂಗಾ ಟೈಪ್ ಲ ಪಾಡಲಿ ಶಾಲ್ ಮೀನ್ ಇದೆ ತೊಂದು ಅಂಚಲ ನಮ್ಮ ವೇರ್ ಮಲ್ಪೊಲಿ ಆರ್ಡರ್ ಮಲ್ಪನ ಲೆಂತ್ ಚೂರು ಕಮ್ಮಿ ಆರ್ಡರ್ ಮಲ್ತದೆ ಅಂಚ ಚೂರು ಕುದ್ದಿ ಹಾಪುಂಡು ಬಟ್ ಕ್ವಾಲಿಟಿ ನೆತ್ತ ಮಸ್ತ್ ಎಡ್ಡೆಂಡು ಈ ಕಲರ್ ಎಡ್ಡೆ ಕಾಂಬಿನೇಷನ್ ನೆನ್ನ ನಿಕ್ಲೆ ಗ್ಯಾನ್ ಒಟ್ಟಿಗೆ ವೇರ್ ಮಲ್ತು ತೋಜಾವ ಎಂಚ ತೋಜನ್ ಪಂದು ತೋನ್ ಬಲೆ ನಿಖಿಲ್ ತುಯ್ಯರತ ಯಾನಿ ಸರ್ತೆ ಅಮೆಝಾನ್ ಓಪ್ರ ಡ್ರೆಸ್ ತೆದೊಂದೆ ಐದ ಕ್ವಾಲಿಟಿ ಪ್ರೈಸ್ ಎಂಚುಂಡು ಪಂದ್ ವೇರ್ ಮಲ್ತದಲ ತೋಜದೆ ನಿಕ್ಲೆಗ್ಲ ಒಂಜಿ ಐಡಿಯಾ ಬರ್ಪುಂಡತ ಅಂದು ಎಂಚೆಪ್ಪು ಪಂದ್ ಇತ್ತೆ ನಮ್ಮ ಅಮೆಝಾನ್ ತೂನಾಗ ಫೋಟೋ ಬೇತೆ ತೋಜುಂಡು ಐಬೊಕ್ಕ ದೆತೊಂದಾಗ ಬೇತೆ ಬರ್ಪುಂಡು ಕೆಲವೆರೆ ಗೊಂಜಿ ಪೋಡಿಗೆ ಎಪ್ಪುಂಡು ಐಕೆ ಆನಿ ಸರ್ತಿ ನಿಕ್ಲೆಗ್ ದೆತೊಂದು ಐಬೊಕ್ಕ ಐತ ಕ್ವಾಲಿಟಿ ಎಂಜು ವೇರ್ ಮಲ್ತದ್ಲ ಐಕೆ ತೋಜಾಯಿನಿ ಆನ್ಲೈನ್ ಸಾರಿ ದೆತೊನೋಡು ಐಬೊಕ್ಕ ಬ್ಲೌಸ್ ದೆತೊನೋಡು ಪಂದ್ ಪ್ಲಾನಿಂಗ್ ಇತ್ತಂಡ ನಿಕ್ಲೆಗ್ಲ ಒಂಜಿ ಹೆಲ್ಪ್ ಆವಡ್ ಪಂದ್ ಯಾನ್ ನಿಕ್ಲೆಗ್ ಈ ಸರ್ತಿ ಕೆಲವು ಡ್ರೆಸ್ ಸಾರಿ ಪುರ ದೆತೊಂದು ತೋಜಾಯಿನಿ ನಿಕ್ಲೆಗ್ಲ ಯಾನ್ ದೆತೊಂದು ನಂಚಿನ ಡ್ರೆಸ್ ಇಷ್ಟ ಆದಿತ್ತಂಡ ಒಲ್ಲ ದೆತೊನೋಡುದ್ ನಾಂಡ ಡಿಸ್ಕ್ರಿಪ್ಷನ್ ಲಿಂಕ್ ಕೊರ್ದಿಪ್ಪೆ ಅಂಚನೆ ನಿಕ್ಲು ಪೈಸಾ ವಾಪಸ್ ಆಪ್ ದ ಮುಖಾಂತರ ಪೋದು ಶಾಪಿಂಗ್ ಮಾಡ್ತೇನೆ ನಿಕ್ಲೆ ಕ್ಯಾಶ್ ಬ್ಯಾಕ್ ತಿಕ್ಕೊಂಡು ಐತ ಲಿಂಕ್ ಲ ಡಿಸ್ಕ್ರಿಪ್ಷನ್ ಕೊರ್ದಿಪ್ಪೆ ಅಂಚನೆ ಇನಿತ ಅಮೆಝಾನ್ ಹಾಲ್ ವಿಡಿಯೋ ಇಡೆ ಎಂಡ್ ಮಲ್ತೊಂದುಲ್ಲೆ ನಾಜ್ ವಿಡಿಯೋದ ಟಿಕೆ ತಿಕ್ವೆ ಆತ್ನೆರ ಟೇಕ್ ಕೇರ್ ಬಾಯ್